Hii Lovebirdz Family, guys, good morning ಮಾತರಿಗ್ಲ ಇಂಥ ವ್ಲಾಗ್ ದಾದ ಪಂಡ ಸಾನ್ವಿಗೆ 1.5 ವರ್ಷದ ಇಂಜೆಕ್ಷನ್ ಇನಿ ಪೋರೆಂಡು ಚಿಕ್ಕಮನೆ ಕೊರ್ಪುನು ಆರ್ನಡೆಗೆಲ್ಲ ತಂಪು ಒಂದಲ್ಲ ನೀನಿ ತೂಕ ಏನು ಚಪ್ಪುಣೊಂದು ಪೇನ್ ಪೂರ ಸರಿ ಗೈಸ್ ಇಂಥ ವ್ಲಾಗ್ ಒಂಜಿ ಸ್ಟಾರ್ಟ್ ಮಾಡ್ಪಡ್ದು ಬನಿಕಲ್ ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜರಡಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲಿ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಬೋರ್ಡ್ ಇತ್ತಂಡ ತಿರ್ತಿರು ಕಾಂಟ್ಯಾಕ್ಟ್ ನಂಬರ್ ಪಾಡೊಂದುಲ್ಲೆತುಲೆ ಆ ನಂಬರ್ಗೆ ಹಾಯ್ ಪಂದು ಮೆಸೇಜ್ ಮನ್ಪ್ಲೆ ನಮ್ಮಡ ಪೋಸ್ಟ್ ಡೆಲಿವರಿ ಮೆಡಿಸಿನ್ ಬೊಕ್ಕ ಬೇಬಿ ಸಿರ್ಲಾಕ ಸದ್ಯೋಗ ರೆಡಿ ಉಂಡು ನಿಗುಲೊಂಜಿ 2 days ಇಡ್ದು ಪಂಡಾಡ ಎಂಕುಲು ಪ್ರಿಪೇರ್ ಮಂತದ್ದು ನಿಕಲೆಗೆ ಮಿನಿಮಮ್ ಒಂಜಿ 3 to 4 days ಇಡ್ದು ಉಲಾಯೇ ಬರ್ಪುಂಡು ನಿಕಲೆಗೆ ಆರ್ಡರ್ ನಿಕಲ್ನ ಕೈಗೆ ತಿಕ್ಕೊಂಡು ಓಡಿತ್ತಂಡ ನಿಕಲು ಆ ನಂಬರ್ಗೆ ಮೆಸೇಜ್ ಮನ್ಪೊಲಿ ಕಾಂಟ್ಯಾಕ್ಟ್ ಮನ್ಪೊಲಿ ನಮ್ಮನ್ನ ಸರಿ ಗೈಸ್ ಈತೇನು ಫನೊಂದು ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮನ್ಪಗತ್ತೆ ಸಾನ್ವಿಲ ರಾಜ್ಯರ್ಲ ರೆಡಿ ಆವೊಂದುಲಿ ಇರ್ತುಲಿ ಆಂಡ ಬಾಬುಶಿಗೆ ಎಣ್ಣೆ ಪುರ ಪುರ ಸಾನ್ವಿಗೆ ಎಣ್ಣೆ ಪುರ ಪಾರ್ದು ರಾಜರ್ ಲಾಯಕ್ ಮತ್ತೆ ಬರ್ಚದು ಅಂದೆ ಮಗ ಹಾಯ್ ಮನ್ಪ್ಲೆ ಸಾನ್ವಿ ಅಮ್ಮಲುಲ್ಲೇರು ಹಾಯ್ ಪಲ್ಲೆ ದೂರ ಪೋಪಿನ ನಮ್ಮಿತ್ತೆ ದೂರ ಟಾಟಾ ಪೋಪಿನಿ ಟಾಟಾ ಟಾಟಾ ಪೋಯಿನಮ್ಮ ಚೌಕದ ಅಂಗಿ ಪುರ ಪಾಡ್ಗ ರಾಜರಿಗೆ ತೆಸರು ಸೈಟ್ ಪೋದ್ ಬರ್ರೆಂಡು ಅಲ್ತ ಬೊಕ್ಕ ನಮ್ಮ ಇಂಜೆಕ್ಷನ್ ಪೋಪಿನ ಅತೆ ರಾಜರೇ ರಾಜರ್ ನಲ್ಲಿ ಒಂಜಿ ರೌಂಡ್ಸ್ ಉಂಡು ಅತೆ ರಾಜರೇ ಅವೇ ಆ ರೌಂಡ್ಸ್ ಮುಗಿದಾರ ಬರ್ಪೇರು ದೂರ ತೂಲ ಹ್ಯಾಂಗರ್ ಪೂರ ದಕ್ಕದಿ ತೋಲ್ ಮೂಲ ಅದೇ ಅಂಚನೆ ತಿರ್ತಡ ಅಮ್ಮ ಮೆತ್ತದ ಮಾಡಿದ್ದು ಪ್ರಿಪೇರ್ ಮಂತೊಂದಿಲ್ಲ ರತೆ ರಾಜರೇ ಅಂಚನೆ ಮಧ್ಯಾಹ್ನ ಅಂತಂದು ಚೇಂಜಸ್ ಪೂರ ತೂರ ತಿಕ್ಕೊಂಡು ಅದಂತೆ ಚೇಂಜಸ್ ಸ್ವಲ್ಪ ಒಂಜಿ ಅವೇ ಒಂದ ಪಿದಾಯಿ ಪೋಪಿನ ವಿಡಿಯೋಸ್ ನನ್ನ ವೀಕ್ಲಿ ಅಟ್ಲೀಸ್ಟ್ ಒಂಜಿ ಪಾಡುವ ಚಾನಲ್ ತೂಕೆ ಯಾನ್ ರೆಡಿ ಅವರ ಮೇರ್ ರೆಡಿ ಪೂಜಿ ಮೇರ್ ರೆಡಿ ಪನಿ ಯಾನ್ ರೆಡಿ ಪೂಜಿ ಅಂಚೆಲ ಪಿನಿ ದಾದಮನ್ ಪರ್ಲಾ ಪೂಜಿ ಅಂಚ ತೂಕ ರಾಜರವರ ಪೋದ್ ಬರೋಣ ಬಕ್ಕನ ಮಾಡೆ ಪೋಯಿ ದಾದ ಬೋಡಿರೆಗ ದಾದ ಬೋಡು ದಾದೆ ಪನ್ನೆ ಅವು ದಾದ ಬೋರ್ಡು ದಾದ ಪನ್ನೆ ಪರ್ಸ್ ಪನ್ನೆ ಪರ್ಸ್ ದಾದೆ ಬೋಡಿ ಪರ್ಸ್ ಪರ್ಸ್ ಪನ್ನೆ ಯಪ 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 ಗೈಸ್ ಎಂಕಲ್ ಪಿದಾಡಿಯಾ ಇಂಜೆಕ್ಷನ್ಗೆ ಸಾನ್ಬಾಬಾ ಅಂತೂ ಫುಲ್ ಜೋಶ್ ಇಡುಲ್ಲೇರು ಗೊತ್ತಿಜ್ಜರಿಗಿತ್ತೆ ತಾಯಿ ಪೋಪುನೊಂದು ಬಂದು ಅವಳು ವೀಡಿಯೋಸ್ಗೆ ಎಲ್ಲ ಹೊಡಿಜ್ಜಿ ಸ್ವಲ್ಪ ವೀಡಿಯೋಸ್ ದೆಪ್ಪ ರ್ಯಾಪು ಜಂಕ್ ಸೊ ಬತ್ತಿ ಬೊಕ್ಕ ತೂಕ 2 ದಿನ ಜ್ವರ ಒಪ್ಪುಣ್ಗೆ ತೂಕ ದಾದಾಪುಣಂದು ಪೋಯಿ ನಮ್ಮ ಇತ್ತಡಿ ಗೈಸ್ ಪೋದ್ ಮತ ಬತ್ತ ಇಂಜೆಕ್ಷನ್ ಪೂರ ಆಂಡ್ ಸಾನ್ವಿ ನಿತ್ಯ ಜಪಡ ಆಯ್ತು ಇಯರ್ ನಿಕಲು ನಾನು ತಲೆಯಲ್ಲಿ ಲಕ್ಕಾದು ಒಣಸ್ಕೊಡ್ದು ಬೊಕ್ಕ ಮರ್ದು ಕೊರೋಡು ಜ್ವರತ ನೆಟ್ ಜ್ವರ ಬರ್ಪುಂಡೆ ಒಂಜಿ 2 ದಿನ ಪೇಯ್ನ್ ಉಪ್ಪುಂಡ್ಗೆ ನೆಟ್ ತೂಕ ಹೆಂಚ ಪೇಯ್ನ್ ಉಪ್ಪುಂಡು ಬಂದು ಬಟ್ ಯಾನ್ ಮಸ್ತ್ ಪೇಯ್ನ್ ಇತ್ತಂಡಲೆಗ್ ಆ ವ್ಲಾಗನ್ನು ಇಡೇಗೆ ಎಂಡ್ ಮನ್ಪೆ ಬೊಕ್ಕ ಅಲ್ಲಿ ಕರೆಕ್ಟ್ ಹಾಯ್ ನೆಡ್ಬೇಕ ಸ್ಟಾರ್ಟ್ ಮನ್ಪೆ ತೂಕ ದಾದಾಪುಣಂದು ಬಂದು ಸುರುಕು ಲಕ್ಕಡಾಲು ಅಲ್ಲಿಗೆ ಒಂಚೂರು ಮರ್ದು ಪುರ ಕೊರ್ಕ ಯಾನ್ ಪನ್ಲಕನೇ ಒಂದು 2 ದಿನ ಬುಡ್ದು ವ್ಲಾಗನ್ನ ಯಾನ್ ಮೂಲ ಕಂಟಿನ್ಯೂ ಮಂತಂದಿಲ್ಲ ಸಾನ್ವಿಗೆ 2 ದಿನ ಮಸ್ತ್ ಪೇಯ್ನ್ ಇತ್ತಂಡು ರಡ್ಡರ ದಿನ ಪೇಯ್ನ್ ಇತ್ತಂಡು ಎತ್ತಗ ಒಂಥರ ಗೊಬ್ಬೊಂದಿಲ್ಲೇರು ಮುಲ್ಪ ಬಜ್ಜೆ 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 ಎಂಕಲ್ನ ಸಾನ್ ಬಾಬಾ ಪೋವಂದಿಲ್ಲೇರು ಮೆಲ್ಲಾನೆ ಜೈ ವಿಜಯರ ಪೋವಂದಿಲ್ಲ 2 ದಿನ ಕಾರನ್ನು ತಿರ್ದಿಯಾರ ಅವಂತು ಜಲೆಗೆ ಆತು ಬೇನ್ ಇತ್ತಡು 1 ತಿಂಗಳದ ಇಂಜೆಕ್ಷನ್ ಮಸ್ತ್ ಈ ಪೂರಾ ಇಂಜೆಕ್ಷನ್ ಕಂಪೇರ್ ಮಾಡ್ನಾಗ 1 ತಿಂಗಳದ ಇಂಜೆಕ್ಷನ್ ಬೆಟರ್ ಅಂದ ಆಪುಂಡು ಬಟ್ 1.5 ವರ್ಷದ ಇಂಜೆಕ್ಷನ್ ಮಾತ್ರ ಅಲೆ ಕಾರನ್ನು 2 ದಿನ ಪಂದಾರತ್ತು ಜಂಚನೆ ಜ್ವರ ಪೂರ ಎತ್ತಂಡು ಸೊ ತಿರ್ತದಿಯಾರ್ಲ ಅವಂತು ಜಲೆಗೆ ಬಟ್ ಅಲ್ಲಿ ಪೋಡಿತ್ತಂಡು ತಿರ್ತಪುರ ಪೋಡಿತ್ತಂಡು ಆಂಡ್ ಅವಂತು ಜಿ ಅಂಚ ಅದು ಬುಲ್ತೊಂದು ಪೂರ ಇತ್ತಲು ಯಾನ್ ತೋರ್ಸಿತು ಇನ್ನು ಇಂಜೆಕ್ಷನ್ಗೆ ಕಂಪೇರ್ ಮಾಡ್ನಂದ ಅಂಡ 1.5 ವರ್ಷದ ಭಾರಿ ಬೇನೆಂಡು ಸೊ ಅದಕ್ಕೋಸ್ಕರ ನಾನು ವೀಡಿಯೋ ಮನ್ಪರೆ ಪೋಯ್ಜಿ 2 ದಿನ ಬುಡ್ದು ಮಂತೊಂದಿಲ್ಲ ಅಲ್ಲಿ ಬುಲ್ಪುನ ಪುರ ಹೆಂಗೆ ವೀಡಿಯೋದ ಪರ ಇಷ್ಟ ಆಯ್ಜಿ ಅದಕ್ಕೋಸ್ಕರ ಇತ್ತು ಕರೆಕ್ಟ್ ಆಯಲು ಕರೆಕ್ಟ್ ಆದ ಮಲ್ತೊಂದಿಲ್ಲ ಅಲ್ತಿಲ್ಲ ಈತನಕೇನ್ವೆ ಇರೆಗೆ ಇಂಜೆಕ್ಷನ್ ಏರ್ ಕೊಡ್ತೀನಿ ಅಂತ ಬಂದು ಸಾನ್ವಿ ಪನ್ಪೇರ್ತುಲೆ ಸಾನ್ವಿ ಬಾಬಾ ಇರೆಗೆ ಇಂಜೆಕ್ಷನ್ ಏರ್ ಕೊಡ್ತೀನಿ ಇಂಜೆಕ್ಷನ್ ಓ ದೊಡ್ಡ ಸಂದು ದೊಡ್ಡನೇ ಓಲ್ ಕೊಡ್ತೀನಿ ತುಕ ಇರೆಗೆ ಇಂಜೆಕ್ಷನ್ ತಚ್ಪಾಲಿ ಓ 1 ಕೊಡ್ತೀರಿ 2 ಕೊಡ್ತೀರಿ ಕೊಡ್ತೀರಿ ಆಯ್ತಂದೆ ಅಂದೆ ಮಗ ಐತಿ ರೋಡಿ ಲೆಂಚಿ ಬಿತ್ತರ್ನು
ಆಯ್ತಂಡೆ ಶೇ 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 ಓಹೋ ಎಂಚ ಅಪ್ಪಡಿಯಾ ಹೇಗಿರುತ್ತೆ ಗೈಸ್ ನೆನಪು ದಿವಂತಲ್ಲ ಅಲ್ಲಿ ಓ ವೈಟ್ ಡ್ರೆಸ್ ಟೂಂಡಲ್ಲ ಅಲ್ಲಿ ಬುಲ್ಪೂಲು ದೇಪಂಡ ಓಲ್ಲ ಇಂಕಿ ಇಂಜೆಕ್ಷನ್ ಕೊರ್ಪೆರಿಂದು ಬಂದಂಚ ತೆತ್ತೆ ಗೊತ್ತಾಪುಂಡತೆ ಪೂರ ಜೋಕ್ಲೆಗೆ ಅಂದಾಜು ಆಪುಂಡು ಅಂಚ ಅದು ಐತೆ ಮಾತ್ರ ನಾರ್ಮಲ್ ಅದು ಗೊಬ್ಬೊಂದಿಲ್ಲ ಅಂಚನೆ ಇನಿ ಅಮ್ಮನ ಬರ್ತಡೆ ಪಂಡೆ ನಮ್ಮ ಮಾಮಿನ ಬರ್ತಡೆ ಸೊ ಎಲ್ಲಿ ಮಟ್ಟಡೊಂಜಿ ಸೆಲೆಬ್ರೇಷನ್ ಮನ್ಪುಗ ಅಂದಿಲ್ಲ ತೂಕ ಇಂಚ ವ್ಲಾಗ್ ಕಂಟಿನ್ಯೂ ಆವೊಂದು ಪೋಪುಣೊಂದು ಬಂದು ಅಂಚನೆ ನಿಕ್ಲಿಗೆ ನೀ ಒಂಜಿ ಟಿಪ್ಸ್ ಎಲ್ಲ ಯಾನ್ ಕೊರ್ಪೆ ಜೋಕುಲೆಗ್ ಪುರಿ ಅಡಿಲಕ್ಕೊಂದು ಪನ್ಪೇರು ಐತ ಬಗ್ಗೆ ಒಂಜಿ ನೀ ಟಿಪ್ಸ್ ಕೊರ್ಪೆ ಹಂಗೆ ಸಾನ್ವಿ ಅಂತ ಪೋಗ್ರಿ ಮಂತೊಂದಿಲ್ಲ ರನ್ ತೂವೊಂದ್ಲ ಉಳ್ಳೆ ಯಾನ್ ಸೊ ಪುರಿ ಅಡಿಲಕ್ಕೂ ದಾಯಗ್ ಬೊಕ ಐಕುಪ್ಪುನ ಸೊಲ್ಯೂಷನ್ ದಾದ ಪೂರ ಪನ್ಪೆ ಇಂಥ ವೀಡಿಯೋಡು ಒಂದೇನು ನಮ್ಮ ಸಬ್ಸ್ಕ್ರೈಬರ್ಗೆ ಏನಿನ ಕ್ವೆಶನ್ ಅರೆಗ್ಯಾನ್ ಐತ ಸೊಲ್ಯೂಷನ್ಲ ಪಂತೆ ಅವು ವರ್ಕ್ ಆತನಲ್ಲ ಪಂತೇರ ಅರೆಂಕ್ ಅಂಚಾದ್ಯಾನ್ ನಿಕ್ಲೆ ಮತ್ತು ಗೊತ್ತಿಪ್ಪಂದು ಕೆಲವರಿಗೆ ಗೊತ್ತಿಪ್ಪು ಏರ್ನ ಇಲ್ಲಾಡಿ ಹಿರಿಯ ಕಲುಪ್ಪು ದುಂಬುದ ಅಕುಲ್ ಮತ್ತು ಈ ಮರ್ದುಪುರ ಮಂತು ಅಂತ ಇರ್ತಲಿ ಅಕುಲ್ ಪುರ ಎತ್ತಿನ ಅಕ್ಲೆಗ್ ಈ ಮರ್ದದಲ್ಲ ಹೊಸತಂದಾವಂದು ಬಟ್ ಎರೆ ಮತ್ತು ಗೊತ್ತುಜ್ಜಿ ಅಕುಲ್ ಈ ಮರ್ದನ್ನು ಫಾಲೋ ಮಲ್ತೋನಲ್ಲಿ ದಪಂಡ ಸಡನ್ ಅದು ಜೋಕುಲೆಗ್ ಒಂಜೊಂಜಿ ಶುರುವಾನಾಗ ಮಂಡೆ ಪುರ ಬಲಿಪುಜಿ ನಂಗೆ ಐಕೋಸ್ಕರ ಡಾಕ್ಟರ್ ನಮಕ್ ಮುಟ್ಟ ಉಪ್ಪುಜೇರು ಐಕೋಸ್ಕರ ಇಲ್ಲಾಡಿ ನಮಕ್ ಹೋಮ್ ರೆಮಿಡಿ ತಿಕ್ಕಂಡ ಹೊರದೆಕ್ಕ ಉಂತಾ ಉಂಡು ಐಕೋಸ್ಕರ ಪನ್ಪುನ್ಯಾನ್ ಇತ್ತು ಪುರಿ ಅಡಿಲಕ್ಕೂ ಜೋಕುಲೆಗ್ ನಾರ್ಮಲಿ ಬರ್ಪುಂಡೆ ಮಾತು ಜೋಕ್ಲೆಗಳ ಬರ್ಪುಂಡನೆ ಒಂಜಿ ವರ್ಷದ ಉಲಾಯ್ದ ಜೋಕ್ಲೆಗಳ ಶುರುವಾಪುಂಡು ಒಂಜರ ವರ್ಷ 2 ವರ್ಷ ಅಂಚಿನ ಜೋಕ್ಲೆಗ್ಲ ಶುರು ವಾಪುಂಡೆ ಒಂದು ಪುರಿ ಅಡಿಲಕ್ಕನು ಈ ಪುರಿ ಅಡಿಲಕ್ಕೊಂದು ದ್ಯಾಪಂಡ ನಮ್ಮ ಜೋಕ್ಲೆಗ್ ಚಾಕ್ಲೇಟ್ ಪುರ ಕೊರ್ಪ ಅಂಚನೆ ಮಿಕ್ಸ್ಚರ್ ಖಾರ ಕಡ್ಡಿ ಒಂದೇನು ಪುರ ಜೋಕ್ಲೆಗ್ ಜಾಸ್ತಿ ಅದು ಕೊರ್ಪ ಒಂಜಿ 2 ದಿನ ಓಕೆ ದಾಲ ಪ್ರಾಬ್ಲಮ್ ಆಪುಜಿ ನಮ್ಮ ಅವೇನು ಕಂಟಿನ್ಯೂ ಆದ್ ಮನ್ಪೋತಲೆ ಏತ ನಮ್ಮ ಮೈದದ ವಸ್ತು ಜೋಕ್ಲೆಗ್ ಕೊರ್ಪ ಐಡ್ದು ಜಾಸ್ತಿ ಆದ ಪುರಿ ಅಡಿಲಕ್ಕೊಂಡು ಅಂಚನೆ ಸ್ವೀಟ್ ಪುರ ನಮ್ಮ ತಿನ್ಪಾವತಲೆ ಐಡ್ಲ ಪುರಿ ಅಡಿಲಕ್ಕೊಂಡು ಜೋಕ್ಲೆಗ್ ಬಂಜಿಡಿ ಪುರಿ ಜಾಸ್ತಿ ಆಯ್ ಪೆಟ್ಟಿಗೆ ಈ ಬೇನೆ ಪುರ ಸ್ಟಾರ್ಟ್ ಆಪುನು ನೆಟ್ ದಾದ ಸಿಂಪ್ಟಮ್ಸ್ ಶುರು ಆಪು ಮಂಡ ಜೋಕುಲು ಒಂಜ ಮೋಷನ್ ಪೋಪುಂಡು ಒಂಜ ಕಕ್ಕುವೇರು ಕೆಲವು ಜೋಕ್ಲೆಗ್ ರಡ್ಡು ಪ್ರಾಬ್ಲಮ್ಲ ಶುರು ಆಪುಂಡು ನೆಡ್ದು ಅದಕ್ಕೋಸ್ಕರನೇ ನಿಕ್ಲೆಗ್ ಒಂಜಿ ಆನು ಹೋಮ್ ರೆಮಿಡಿ ಪನ್ಪೆ ದಾದ ಪಂಡ ಓಡುದ ಕಷಾಯ ಪನ್ಪೇರು ಓಡುದ ಕಷಾಯ ಎಂಚ ಮಲ್ಪುನು ಪಂಡ ನಿಕಲ್ ಇಲ್ಲಾಡು ಮಣ್ಣದ ಓಡಿತ್ತಂಡ ಮಣ್ಣದ ಓಡುಗು ಒಂಜಿ ಚಿಟಿಕೆ ದಾತು ಓಮ ಪಾಡೋಡು ಅಂಚನೆ 7 ಎಡ್ಡೆ ಮುಂಚಿ ಅಂಚನೆ ರಡ್ಡು ಬಿತ್ತು ಬೆಳ್ಳುಳ್ಳಿ ಅವೇನು ಗುದ್ದುದು ಪಾಡೋಡು ಒಂದು ಮೂಜೆಲ್ಲ ಲಾಯ್ಕ್ ಮಂತದ ನಿಕುಲು ಆ ಓಡುಡು ಶೋಕ್ ಮಂತು ಫ್ರೈ ಮಂತೋನೋಡು ಫ್ರೈ ಮಂತ ಆಯ್ಬಕ ಒಂಜಿ ಲೋಟದಾತ ನೀರನ್ನು ಆ ಓಡುಗ್ ಪಾಡ್ದು ಶೋಕ್ ಮಂತದ ಕೊದ್ದೆ ಆವೋಡು ಅವು ನೀರು ಒಂಜಿ ಲೋಟ ನೀರು 4 ಚಮಚದಾತ ನೀರು ಆವೋಡು 4 ಚಮಚದಾತ ಮಾತ್ರ ನಿಕ್ಲಿಗೆ ನೀರು ತಿಕ್ಕೊಡೈಟ್ ಆತ ಕೊದ್ದೆ ಆವೋಡು ಆತ ಆಜೋಡವು ನೀರು ಒಂದು ಜೋಕ್ಲಿಗೆ ನಾರ್ಮಲ್ ಆದ ಕಾಂಡೇಜಿನ ರಾತ್ರಿ ಸ್ಟಾರ್ಟ್ ಆಪುಂಡು ನಿಕುಲು ಒಂಜಿ ಬರ್ತದ ಮರ್ದು ಕೊರಿಯಾಡನೆ ಒಂದು ಉಂತುಂಡು ಒಂಜ ಕಕ್ಕುನ ಉಂತುಂಡು ಒಂಜ ಮೋಷನ್ ಉಂತುಂಡು ಒಂದೇನ ನಿಕ್ಲೆಗ್ ಗಡಿ ಮಂತು ಕೊರ್ರೆ ಇಜ್ಜಿ ಒಂದು ಮರ್ದನ್ ಇತ್ತೆ ನಿಕುಲೆ ರಾತ್ರಿ ಮಂತು ಕೊರಿಯಾಡ ಬೊಕ್ಕ ನಿಕ್ಲೆ ಕಾಂಡೆನೆ ಮಲ್ತು ಕೊರ್ರೆ ನಡು ಮಿಡ್ಲಿತ್ತೆ ನಮ್ಮ ಜೀರಿಗೆ ಪುರ ಕಷಾಯ ಬರ್ಪತ್ತುಲೆ ಮಿಡ್ಲಿ ಅಂಚ ಪುರ ಬರ್ರೆ ಇಜ್ಜಿ ಒಂಜ ರಾತ್ರಿ ಬರೋಡು ಒಂಜ ಕಾಂಡೆ ಬರೋಡು ಒಂಜ ದಿನೊಟ್ಟು ಒಂಜಿ ಸತ್ತಿ ಅವಳ ನಿಕುಲು 2 ದಿನ ಈ ಮರ್ದನ್ ಪರೋಲಿ ಬಟ್ 2 ದಿನ ಮಿತ್ತಿಲ್ಲ ಮೋಷನ್ ಉಂತಿಜಿ ಅತ್ ಕಕ್ಕುನ ಉಂತಿಜಿ ನಿಕುಲು ಡಾಕ್ಟರನ್ನು ಕನ್ಸಲ್ಟ್ ಮನ್ಪನೇ ಬೆಟರ್ ಬಟ್ ಉಂತುಂಡು ತಾಲ ಪ್ರಾಬ್ಲಮ್ ಇಜ್ಜಿ ನೆಟ್ ಸೊ ಇನ್ನಿತ ಒಂಜಿ ಟಿಪ್ಸ್ ನಿಕ್ಲೆ ಹೆಲ್ಪ್ ಆದಿಪ್ಪುಂದೆನ್ವೆ ನೆಟ್ ದಾಲ ನಿಕ್ಲೆ ಡೌಟ್ ಇತ್ತಂಡ ಕಮೆಂಟ್ ಬಾಕ್ಸಲ್ಲಿ ಪಾಡ್ಲೆ ಗೈಸ್ ಇತ್ತ ನಮ್ಮ ದೂರ ಪೋಂದಿಲ್ಲ ಪಂಡ ಬಪ್ಪನಾಡ್ ದೇವಸ್ಥಾನ ಪೋಂದಿಲ್ಲ ಪ್ರತಿ ತಿಂಗಳು ನಮ್ಮ ಒಂಜಿ ಕೊರ್ಪಿನ ಪೂಜೆ ಉಂಡು ಅಂಚ ಅದು ಪೋಂದಿಲ್ಲ ಅಂಚನೆ ಅಮ್ಮನ ಬರ್ತಡೇ ಅಲ್ಲ ಅದಕ್ಕೋಸ್ಕರ ಈ ದಿನನೇ 2 ದಿನ ಪಂದು ಪೋಂದಿಲ್ಲ ನಮ್ಮ Happy birthday. Halo, cool, datinda.
ಅಮ್ಮನ ಬರ್ತಡಲ್ಲ ಗೌಜಿ ಆಂಡಿತ್ತೆ ಅದೇ ಸಾಕಾನು ಮಾತ್ರ ಸಾಕಾಂದು ಇನಿ ಬಾರಿ ಬಿಸಿ ಆಡು ಬಿಸಿ ಆಗಿರಾರು ಅಮ್ಮನ ಬರ್ತ್ಡೇಗೆ ಅಮ್ಮಡನೆ ಶಾಪಿಂಗ್ ಅಂಕ ಪೋರಾಯ್ಜಿ ಅರೆಗೆ ಇಷ್ಟ ಆಯ್ನೇ ಪತಂ ಬರ್ತೀನಿ ಅರೆ ದಾದಾಪುರ ಬೋರ್ಡ್ ಆಯ್ನ ಪುರ ದೆತೊಂದು ಸೀರೆ ಬೋರ್ಡ್ ಇತ್ತು ಅರೆಗೆ ಏತ್ ಬೋರ್ಡ್ ಆದ್ದೆ ತೊಂಡ ಏತ್ ಬೋರ್ಡ್ ಒಂದು ನೆಕ್ಸ್ಟ್ ಏತ್ ಗೆತೊಂಡಿರು ನೆಕ್ಸ್ಟ್ ತೂಕ ಸುಮಾರು ಗೆತೊಂಡಿರು ಮಲ್ಲೆಜ್ಜಿ ವರ್ಷಗೊರ ಅರೆಗೆ ಗೆತೊಂಡತ ಅರೆಗೆ ವರ್ಷಗೊರ ತರೆ ಒಳಸನ ದೆತೊಂಡಿರು ಕಾಟನ್ ಸೀರೆ ಮಲ್ಲೆಜ್ಜಿ ಅಂಚ ಅಂಚ ಸರಿ ರಾಜರೇ ನಮ್ಮ ಇಂಥ ವಿಡಿಯೋ ನೊಂಜಿಡೆಗೆ ಎಂಡ್ ಮನ್ಪುಗದೆ ಮಲ್ಪುಗ ಅವೇ ರಾಜರ ನಂಜಿ ಒಯ್ತು ಕುಲ್ಲ ಐನಿ ಮೂಲು ಮಲ್ಲೆಜ್ಜಿ ಹೆಚ್ಚಾದ ತಿಕ್ಕೊಂದಿಜ್ಜಿ ನನದ ಪ್ರತಿ ಒಂಜಿ ವಾರೋಡು ಒಂಜಿ ವಿಡಿಯೋಡಂತೂ ಫುಲ್ ರಡ್ಡು ಜನ ಒಪ್ಪು ಅದೇ ಬಣ್ಣ ತಿರ್ಗರೆ ಪೋಪಿನ ಫುಲ್ ಪ್ಲಾನ್ ಆತದು ಅವು ದಾದ ಒಂದು ನಿಕ್ಲೆಗೆ ನೆಕ್ಸ್ಟ್ ವಿಡಿಯೋ ಗೊತ್ತಾಪುಂಡು ತೂಲೆ ಪಂಡ್ರೆ ಆಪುಜಿ ನೆಕ್ಸ್ಟ್ ವಿಡಿಯೋವೇ ಬರಲ್ಲ ಯಾವ ತೂಲೆ ಅಂದ್ ಪಕ್ಕ ನಿಕಲ್ದಲ್ಲ ಸಜೆಷನ್ ಬೋರ್ಡು ಓಡೆ ಪೂರ ಪೋಪಿನಿ ಪ್ಲೇಸಸ್ ನಿಕುಲು ಅಂತ ಸಜೆಸ್ಟ್ ಮಲ್ಪ್ಲೆ ಮುಲ್ಕಿ ಹಿಡ್ದು ನಮ್ಮ ಮುಲ್ಕಿ ಬಂಡ ಸುರತ್ಕಲ್ ಮುಟ್ಟದ ಮುಲ್ಕಿ ಹಿಡ್ದು ಒಂಜಿ 45 ಕಿಲೋಮೀಟರ್ ರೇಂಜ್ ಇಡು ಓಪುರ ಎಡೆಡ್ ಪ್ಲೇಸ್ ಉಂಟು ಪನ್ಲೆ ಬೊಕ್ಕ ಐಡ್ದು ಎದುರ್ಲ ಎಂಕುಲು ಪ್ಲಾನ್ ಮಲ್ತೊಂದುಲ್ಲ ದಯಪಂಡ ನಮ್ಮ ಈ ಸೈಡ್ ಕುಡ್ಲ ಸೈಡ್ ಪೋಪುನದಲ್ಲ ತೊಂದರೆ ಅಜ್ಜಿ ದಯಪಂಡ ಚಾರ್ಜಿಂಗ್ ಸ್ಟೇಷನ್ ಅಲ್ಪ ಅಲ್ಪ ಉಂಡು ಉಡುಪಿಡ್ ಎಂಕ್ ಒಂಜಿ ಉಡುಪಿಡ್ ಮಾತ್ರ ತಿಕ್ಕಿನಿ ಒಂಜಿ ಚಾರ್ಜಿಂಗ್ ತಿಕ್ಕಿದುಂಡು ಅವಲ ನಾನು ತೂದ್ ಬೈದೆ ದಯಪಂಡ ನಮಕ್ ನೆಕ್ಸ್ಟ್ ಪೋಡಂಡ ನಮ್ಮ ಆಲ್ರೆಡಿ ಪ್ರಿಪೇರ್ ಆದ ಪೋಡು ಪೆಟ್ರೋಲ್ ಗಾಡಿ ಎತ್ತು ಕರೆಂಟ್ ನೋಲ್ಪಲ ಮೈತೊಂದು ಬಾರಿ ಆಪುಜ್ಜಿ ಅಂಚಾದು ಸೊ ಎಲೆಕ್ಟ್ರಿಕ್ ಸ್ಕೂಟರ್ ಗೆತ್ತೊಂಡ್ರೆ ಏರೆಗ್ ಬರೋ ಪ್ಲಾನ್ ಉಂಡು ಅಕ್ಲೆಗ್ಲು ಅಂತ ಹೆಲ್ಪ್ ಆಗ ಚಾನ್ಸ್ ಉಂಡು ಕನ್ನಡ ಮಲ್ಪುಗ ಪಂದಿನಿ ಅಕ್ಕೂಡ ಸಪ್ರೇಟ್ ಒಂದು ಚಾನಲ್ ದಾಯ ಮಲ್ಪುನು ತುಳುಟೆ ಮಲ್ಪುಗ ನಿಕಲ ಸಪೋರ್ಟ್ ಉಪ್ಪು ಒಂದೇನಿದ ನನ್ನ ತಾಯಿನಾಥ ಒಂದು ಶೇರ್ ಮಲ್ಪುವರ್ ಬಂದು ಎನ್ನುದ ಸೊ ಅಂಚ ನಿಕಲು ಇನ್ನಿತ ವೀಡಿಯೋ ತೋ ಅಂತ ಇಡಲ್ಲ ನೆಟ್ ಕಮೆಂಟ್ ಬಾಕ್ಸ್ ಪಾಡುಲಿ ಎಂಕೊಲ್ ನೆಕ್ಸ್ಟ್ ಗೋ ಪ್ಲೇಸ್ ಪೋಲಿ ಪಂದ ಪ್ರತಿ ಒಂಜಿ ಎಂಕುಲ್ ಖಾಲಿ ಲೈಕ್ ಹಾರ್ಟ್ ಕೊರೊಂದಿಜ್ಜ ಪ್ರತಿ ಒರೇನು ಅವು ಎಂಚಿನ ಆಡಿ ಎಲ್ಲೇ ಒಂಜಿ ಮೆಸೇಜ್ ಆವಡ್ ಎಂಕುಲು ಓದುವ ಮಿಕ್ಲು ತೂದುಪ್ಪಾರು ಬೊರ್ತನ ಪಿರೋದ ಒಂಜಿ ವಿಡಿಯೋ ಚೆಕ್ ಮಲ್ಪ್ಲೆ ಪ್ರತಿ ಕಮೆಂಟ್ಗೆ ಎಂಕುಲ ತೂದು ಐಕ್ ದಾದನ ಸ್ಮೈಲಿ ದಾದನ ಕೊರ್ಪನೆ ಒಂಜ ಮೇರ್ ತೂಪೇರು ಇಜಿಂಡ ಎಂಕ್ ಅಂದಾಜ ಅಜಿಡ ಮೇರ್ಡ ಪನ್ಪಲೆ ಒಂದು ದಾದ ಎಂದು ಹೆಚ್ಚಾದ ರಾಜರೇ ನಿಕ್ಲೆ ರಿಪ್ಲೈ ಕೊರೊಂದುಪ್ಪುನು ಸಂಚೆ ನೋಡ್ಚಿ ಖಾಲಿ ಯಾನ್ ಖಾಲಿ ಇಂಚ ತೂ ಒಂದು ಪುಜಿ ಮೇರ್ಡ ಪನ್ಪಲೆ ಇರಗ್ ಮೇರ್ ಪುದಾರ್ ಪಂದೆ ಪನ್ಪೆ ಇತ್ತ ಕೆಲವರು ನಾವು ಯೂಸರ್ ಪಂದಿಂಚಿ ನಾನು ಬರೊಂದುಂಡು ಸೊ ಪ್ಲೀಸ್ ನಿಕಲ್ ಒಂಜಿ ಐಟ್ ಮೆಲ್ಲ ಪುದಾರ್ ಆಡ್ ಮಲ್ಪಲೆ ಎಂಚಾಂಡಲ್ಲ ಯೂಸರ್ ಎಟ್ ದಾದರ ಉಂಡು ಆರು ಸುಮಾರು ದಿನ ಮೆಸೇಜ್ ಮಲ್ತೊಂದುಲ್ಲೇರು ತೂಲೆ ಎಂಕ್ಲೆ ಗೊತ್ತುಂಡು ಏರ್ ಪುರ ಮೆಸೇಜ್ ಮಲ್ತೊಂದುಲ್ಲಾರು ಅಂಚನೆ ರಾಜರ ಪ್ರತಿಯೊಂಜಿ ಕಮೆಂಟ್ ಎಲ್ಲ ಎಂಕ್ ಓದುದು ಪನ್ಪೇರು ದಪ್ಪ ನೈಟ್ ನಿಕಲ್ ಡೌಟ್ಸ್ ಲಕ್ಕೆ ಎಂದು ಉಪ್ಪಾರು ಟೆನ್ಷನ್ ಜಿತ್ತ ಸದ್ಯೋಗು ನೂದುಲ ಪೋಪುಜಿ ಕಮೆಂಟ್ ತುಕ ಎಂಕಲ್ಡ ಏ ತಾಪುನ ತಾತ್ ಕೊರ್ಪ ಎಂಕುಲು ಒಂಜಿ ಎತ್ತದಾದೆ ಎಂಟರ್ಟೈನ್ಮೆಂಟ್ ಇತ್ತ ಸದ್ಯೋಗು ದಾಲ ಎಂಕ್ಲೆ ಆಪ್ಷನ್ ಇತ್ತುಜಿ ಬಂಡ ಬಾಲೆ ಏನ ಅನ್ಪೇರು ಒಂಚೂರು ಅಲಾದೆ ತಿನ್ಪುನಾತ್ ಒಂಚೂರು ಮಲ್ಲಾನೆಟ ಎಂಕ್ಲೆ ಅಲ್ಲೇನು ಬುಡ್ದು ಬೋಪುಲಕಲ್ ಎತ್ತು ಜೋಡೆಲ್ಲ ಸಂಡೆ ಸದ್ಯೋಗು ಎಂಕಲ್ನ ಒಂಜಿ ಪ್ಲಾನ್ ಉಂಡು ಅಲ್ಲೇನು ಒಂಜ ಅಮ್ಮ ತೂವನ್ವೇರು ಮುಲ್ಪ ಇಜಿನ ಮೋಲ್ನ ಅಮ್ಮ ತೂವನ್ವೇರು ಮಾಮಿ ತೂವನ್ವೇರು ಅಂಚ ಒಂಜಿ ಪ್ಲಾನ್ ಉಂಡು ಒಂಜಿ ಅರ್ಧ ದಿನ ಎಂಚಾಂಡ್ಲ ಬೊಕ್ಕ ಒಂಚೂರು ಆಲು ಕರೆಕ್ಟ್ ಆದ ಸ್ಕೂಟರ್ ಕುಲ್ಲುವೋಲು ಆಲಾದೆ ಕುಲ್ಲುವೋಲು ಕರೆಕ್ಟ್ ಒಂಜಿ 11 ಓಲ್ ಪನ್ಪುನಾತ್ ಎಂಕೊಂಜಿ ಧೈರ್ಯ ಎಂಕ್ ಮೊಲೆಗ್ ಧೈರ್ಯ ಉಂಡು ಇತ್ತಲ್ಲ ಬಟ್ ಎಂಕ್ ದಾದನ ಪೋಡಿಗೆ ಆಪುಂಡು ಆಲೆ ಕರೆಕ್ಟ್ 10 ಓಲ್ ಪಂದೆಂಗ್ ಧೈರ್ಯ ಅಂಡ ಎಂಕುಲು ಅಲ್ಲೆಲ್ಲೇ ತೊಂಪ ಬೊಕ್ಕ ದೊಂಬುದ ಪೆಟ್ಟೆ ಒಂಚೂರು ಪೋಡಿಗೆ ಆಪುಂಡು ಅದಕ್ಕೋಸ್ಕರ ಅಲ್ಲೇನ ಒಂಚೂರು ಇತ್ತೆ ಕುಲ್ಲಾವನು ಬೊಕ್ಕ ಕಾರ್ಡ್ ನಿಕುಲು ಎನ್ನಾರು ನಿಕ್ಲೆಗ ಕಾರ್ಡ್ ಪೋಲಿಯತ ಇಜಿಂದ ಬೇತ ಪೆಟ್ರೋಲ್ ಸ್ಕೂಟರ್ ಪೆಟ್ರೋಲ್ ಬೈಕ್ ಪೋಲಿಯತ ಕಾರ್ಡ್ ಮಾತೆರ್ಲ ಪೋಪೇರು ತಿರ್ಗೊಂದುಪ್ಪೇರು ಪೆಟ್ರೋಲ್ ಬೈಕ್ ಮಾತೆರ್ಲ ತಿರ್ಗುವೇರು ಎಲೆಕ್ಟ್ರಿಕ್ ನಮ್ಮ ತುಳುಟ್ ಏರ್ಲ ತಿರ್ಗೊಂದಿಜ್ಜೇರ ಅಂದ್ ದಯಪಂಡ ಪೂರ ಕ್ಯಾಲ್ಕುಲೇಟ್ ಮಲ್ತೆ ಪೋಡಾಪುಡು ಒಲ್ತುಡು ದೊಡ್ಡ ಮುಟ್ಟ ಪೋಲಿ ಇತೆ ರೇಂಜ್ ಅಪುರ ಪ್ಲಾನ್ ಇನ್ಫಾರ್ಮೇಶನ್ ಎಂಕುಲು ಆ ವಿಡಿಯೋ ನಿಕ್ಲೆ ಕೊರ್ಪ ಸೊ ಏತರ್ ದೆಪ್ಪೋಲಿಯಾ ಸೊ ಏತರ್ ಒಂದು ಏನ್ ನೋಡ್ಚಿ ನಿಕುಲು ದಯಪಂಡ ಎಂಕ್ ಚಾನ್ಸ್ ತಿಕ್ಕಂಡ ಎನ್ನ ಫ್ರೆಂಡ್ ನಕ್ಕಂಡ ಜಿನ ಎರಡಾಂಡಲ ಓಲಾ ಸ್ಕೂಟರ್ ಮಿನಿ ತಿಕ್ಕಂಡ ಯಾನ್ ಆಕ್ಲೆಗ್ ಒಂಚೂರು ಅವೆನ್ಲ ಗಾಡಿ ನಿಕ್ಲೆಗ್ ಟ್ರೈ ಮಲ್ಪೆ ವ್ಲಾಗ್ ಮಲ್ಪರೆ ಸೊ ಪ್ಲಾನ್ ಮತ್ತೊಂದುಲ್ಲ ಪೂರ ನಿಕನ ಸಪೋರ್ಟ್ ಬೋರ್ಡ್ ಆತೆ ಕಮೆಂಟ್ ಬಾಕ್ಸ್ ಪಾಡಲಿ ನಿಕ್ಲೆಗ್ ಓ ಪೂರ ಪ್ಲೇಸ್ ಪೋಲಿ ಎಂಕುಲು ಅಂತ ಪಂದ ಕೆಲವರಿಗೆ ಪಂಡ್ರೆ ಆಪುಜಿ ಮಾತೆರೆಗ್ಲ ಮಾತ ಕಂಟೆಂಟ್ ಇಷ್ಟ ಆಪುಜಿ ಕೆಲವರಿಗೆ ಇಲ್ಲದ ಕಂಟೆಂಟ್ ಒಂತ ಬೋರಿಂಗ್ ಆವು ಅದಕ್ಕೋಸ್ಕರ ನಿಕ್ಲೆಗ್ಲ ಒಂಚೂರು ಡಿಫ್ರೆಂಟ್ ದಾಲ ಉಪ್ಪಾಡು ಬಂದು ಪಿದಾಯಿ ಬೋಪಿನ ಪ್ಲಾನ್ ಮಾಡ್ತಾರೆ ದುಂಬು ಎಂಕುಲು ಪಿದಾಯ ಪೋನಿರ್ತೀನಿ ಬಟ್
ಯಾನ್ ಪ್ರೆಗ್ನೆಂಟ್ ಆಯ್ಬಕ್ಕ ಇಜ್ಜಿ ಯಾನ್ ಪ್ರೆಗ್ನೆಂಟ್ ಆಯ್ಬಕ್ಕ ಸ್ಟಾಪ್ ಮಲ್ತು ಬಿಡಿ ಆಪಿದೆ ಹೋಪ್ ನಿಕ್ಲೆ ಪೂರ ಎಂಕ್ಲು ಇತ್ನೆಟ ದಾಯ್ ಪಿದಾಯ್ ಪೋಜ ಬಂದು ಗೊತ್ತಿಪ್ಪು ಮಾತೆರೆಗಿಲ್ಲ ಗೊತ್ತಿಪ್ಪು ಅದಲ್ಲ ದಾಲ್ಪುನ್ ತೂಕ ನನ್ನ ದುಂಬುದನೆ ವ್ಲಾಗನ್ ಕೂಡ ಕಂಟಿನ್ಯೂ ಮಾಡ್ತಾ ಅಂದ್ರೆ ಟಿಪ್ಸ್ ಲ ತಿಕ್ಕೊಂಡು ಪುಣ್ಣಿಕ್ಲೆ ದಲ್ಲ ವರಿ ಅನ್ಪೋಚಿ ಅಂಚ ಬಂದ ಒಂಜಿ ವಾರಡು ಒಂಜಿ ವಿಡಿಯೋ ನಿಕ್ಲೆಗ್ ನಾರ್ಮಲ್ ಮೋಟೋ ವ್ಲಾಗ್ ತಿಕ್ಕೊಂಡು ಒಂಜಿ ಬಾಲ್ಯದ ತಿಕ್ಕೊಂಡು ನೆಕ್ಸ್ಟ್ ನನ್ನ ದಾದನ ಮಿಕ್ಸ್ ಕಂಟೆಂಟ್ ದಾದನ ಒಂದು ತಿಕ್ಕೊಂಡು ಬಟ್ ನಿಕ್ಲೆ ಎಂಟರ್ಟೈನ್ಮೆಂಟ್ ಒಂದು ಯಾವಂದು ಎಪ್ಪುಡು ಅಂದ ಸೊ ಈತಂಜಿ ಪನೋಲಿ ಅಂಕುಲು ಸರಿ ಗೈಸ್ ಈತನ್ ಪನ್ನೊಂದು ಇಂತ ಬ್ಲಾಗ್ ಒಂಜಿ ಡೇಗೆ ಏನ್ ಜಾಸ್ತಿ ಉದ್ದ ಎಂಕುಲು ಪಾಟೇರಿಯರ ನಿಕ್ಲೆ ಬೋರ್ ನನ್ನಲ ಆಪುಂಡು ನಿಕ್ಲು ಸ್ಕಿಪ್ ದ ಬಟನ್ ಒತ್ತು ದುಪ್ಪೆ ಇರುತ್ತೆ ಆಲ್ರೆಡಿ ಕೆಲವರು ಅಂದ ಸರಿ ಗೈಸ್ ಈತನ್ ಪನ್ನೊಂದು ಇಂತ ಬ್ಲಾಗ್ ನಿ ಡೇಗೆ ಏನ್ ಮನ್ಪ ನೆಕ್ಸ್ಟ್ ಬ್ಲಾಗ್ ಇರ್ತಿಗ ತನೆಟ ಸ್ಟೇ ಟ್ಯೂನ್ ಟಾಟಾ ಬೈ ಬಾಯ್